हाय फ्रेंड्स इनी नम स्टफ ब्रिंजाल पंड बदनदुलै नम स्टफिंग पाड्ದು ಎಂಚ ಫ್ರೈ ಮಲ್ಪುನದು ತೂಕ ಮೂಲಿಯಾನು ತಾರೈದ ಸ್ಟಫಿಂಗ್ ಮಲ್ತೊಂದುಲ್ಲೆ ಸೌತ್ ಇಂಡಿಯನ್ ಟೈಪ್ಡ್ ಅವೆನು ಉಲೈ ಸ್ಟಫ್ ಮಲ್ತದು ಶಾಲೋ ಫ್ರೈ ಮಲ್ಪೋಡು ಬದನೆನು ಭಾರಿ ಶೋಕ ಆಪುಂಡು ಮಸ್ತ್ ಟೇಸ್ಟಿ ಆಪುಂಡು ಬದನೆ ಇಷ್ಟ ಅನ್ನಕುಲ್ಲ ಇಂಚ ಮಲ್ತಂಡ ಖಂಡಿತ ತಿನ್ಪೇರು ಆತರೆ ರುಚಿ ಆಪುಂಡು ಬಲೆ ಎಂಚ ಮಲ್ಪುನ ತೂಕ ಫಸ್ಟ್ ಗೆ ಅನ್ಮೂಲು ಬನಲೆಗ್ ಒಂಜಿ 2 ಚಮಚದಾತ್ ಎಣ್ಣೆ ಪಾಡಿಯ ಫಸ್ಟ್ ಗೆ ಅವು ಬೆಚ್ಚ ಆವಡು ಎಣ್ಣೆ ಬೆಚ್ಚ ಅನಗನೆಕ್ಯಾನು ನೀರುಳ್ಳಿ ಪಾಡಿಯ ಒಂಜಿ ನೀರುಳ್ಳಿ ಇದ್ದತ್ತೊಂದೆ ಅನ್ಮೂಲು ಅವೆನಿಂಚ ಸಣ್ಣ ಕೊಚ್ಚೋಡು ಆಯ್ನಾತ್ ಸಣ್ಣ ಕೊಚ್ಚಿದ ಪಾಡೋಡು ಇದನ್ನೊಂಜಿ 2 ನಿಮಿಷ ಇತ್ತೆ ಫ್ರೈ ಮಲ್ಪುಗ ಇತ್ತೆ 2 ನಿಮಿಷ ಆಂಡ್ ಇತ್ತನೆಕ್ ನಮ್ಮ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ನು ಶೋಕುಡು ಫ್ರೈ ಮಲ್ಪೋಡು ಐತೆ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಅವಿತ್ತೆ ಶುಂಠಿ ಬೆಳ್ಳುಳ್ಳಿ ದೊಟ್ಟುಗು ನೀರುಳ್ಳಿಲ್ಲ ಲಾಯ್ಕಡು ಕಾಯಿಂಡು ಬ್ರೌನ್ ಆಪುಂಡು ಲೈಟ್ ಬ್ರೌನ್ ಬಣ್ಣ ಬರೋಡು ಅದ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ತುಲೆ ಇತ್ತೆ ಕಾಯಿಂಡು ಶೋಕುಡು ಇತ್ತನೆಕ್ ನಮ್ಮ ಮಸಾಲೆ ಪಾಡ್ಗ ನೆಕ್ಕಿತೆ ಫಸ್ಟ್ ಗ್ಯಾನು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಒಂಜಿ ಚಮಚದಾದ ಮುಂಚಿದ ಪೊಡಿ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ಯಾನು ಮೂಲು ಕೊತ್ತಂಬರಿದ ಪೊಡಿ ಒಂಜಿ ಅರ್ಧ ಚಮಚ ಪಾಡೋಡು ಬೊಕೊಂಜಿ 1/4 ಚಮಚದಾತ್ ಜೀರಿಗೆದ ಪೊಡಿ 1/4 ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡ್ಗ ಇತ್ತೆ ಲಾಸ್ಟ್ಗೆ ನಮ್ಮ ಗರಂ ಮಸಾಲ ಪಾಡ್ಗ ಒಂಜಿ ಅರ್ಧ ಚಮಚ ಪಾಂಡೆ ಯಾವು ಇತ್ತೆ ಒಂದು ಮಸಾಲೆನ ಪೂರ ನಮ್ಮ ಲಾಯ್ಕಡು ರೋಸ್ಟ್ ಮಲ್ಪೋಡು ಇದಕ್ಕೆ ಒಂಜಿ 2 ನಿಮಿಷ ನಮ್ಮ ರೋಸ್ಟ್ ಮಲ್ಪೋಡು ಗ್ಯಾಸ್ ಮಾತ್ರ ಮಸ್ತ್ ಸ್ಲೋ ದೀವೋಡು ಇಚ್ಚಿನ ಒಂದು ಮಸಾಲೆ ಪೂರ ಕರೆಂಟ್ ಉಂಡು ಆಯ್ನಾತ್ ಸ್ಲೋ ದೀತು ಒಂದು ಫ್ರೈ ಮಲ್ಪುಗ ಇತ್ತೆ ಮಸಾಲೆ ಫ್ರೈ ಆಂಡ್ ಇತ್ತೆ ಅನ್ನಕ್ಕೆ ತಾರಾಯಿ ಪಾಡೊಂದುಲ್ಲೆ ತಾರಾಯಿ ಒಂತೆನೆ ಪಾಡೋಡು ಹೆಚ್ಚ ಬೊಡ್ಚಿ ಆಲ್ರೆಡಿ ನಮ್ಮ ನೀರುಳ್ಳಿ ಪಾಡ್ದ ಒಂತೆ ಉಪ್ಪು ಪಾಡ್ಗ ಉಪ್ಪು ಏತು ಪೊಡುತ್ತೂಲೆ ದಯಪಂಡ ಬದನೆಗೆ ನಮ್ಮ ಉಪ್ಪು ಪಾಡುಜ ಒಂದಕ್ಕೆ ಒಂಚೂರು ಉಪ್ಪು ಹೆಚ್ಚ ಪಾಂಡನೆ ಎಡ್ಡೆ ದಯಪಂಡ ಅವು ಬದನೆ ಪೂರ ಕೊಯ್ತನುಡು ಲಾಯಿ ಇತ್ತೆ ಒಂದು ತಾರಾಯಿ ನಮ್ಮ ಲಾಯ್ಕಡು ಇಂಚ ಪೊತ್ಪೊಡು ಲಾಯ್ಕಡು ಫ್ರೈ ಆವಡು ತಾರಾಯಿ ಒಂಜಿ 2 ನಿಮಿಷ ಶೋಕುಡುಂದೇನು ಫ್ರೈ ಮಲ್ಪುಗ ತುಲೆ ಇಂಚ ಬ್ರೌನ್ ಆವಡು ತಾರಾಯ್ದ ಕಲರ್ ಚೇಂಜ್ ಆವಡು ಎಣ್ಣೆಲ ಪೂರ ಒಯ್ತನುಡು ಇತ್ತೆ ಸ್ಟಫಿಂಗ್ ರೆಡಿ ಆಂಡ್ ಇತ್ತೆ ನಮ್ಮ ಮೂಲು ತುಲೆ ಅನ್ಮೂಲು ಬದನೆ ದೆತ್ತೊಂದೆ ಒಂಜಿ 1/4 ಕಿಲೋದಾತ್ ಬದನೆ ಉಂಡು ಒಂದೆಟ್ಟು ಕಿನ್ನೆ ಬದನೆ ದೆತ್ತನುಡು ಬೊಕ್ಕ ಒಂತೆ ಉದ್ದ ಇಪ್ಪೋಡು ಅವು ಲಾಯ್ಕ್ ಹಾಪುಂಡು ಸ್ಟಫಿಂಗಿಗೆ ಮಲ್ಲ ಮಲ್ಲ ಎತ್ತಂಡ ಅವು ಉಲಾಯಿ ಮುಟ್ಟ ಸರಿ ಬೇಯ್ಪುಜಿ ಒಂದಿನ ಫಸ್ಟ್ಗೆ ಮಿತ್ತುಡು ಒಂಜಿ ಇಂಚ ಕಟ್ ಮಲ್ಪೊನುಡು ಫಸ್ಟ್ಗೆ ಒಂಜಿ ಕಟ್ಟು ಬೊಕ್ಕ ಆಯ್ತ ಉಲಾಯಿಡ್ದು ಕೂಡ ರಡ್ಡು ಕಟ್ಟು ಮಲ್ಪೊಡು ಉಲಾಯಿಡ್ ಸೈಡ್ ಕೂಡ ರಡ್ಡು ಕಟ್ಟು ಮಲ್ಪೊಡು ಉಲಾಯಿಡ್ ಒಟ್ಟಿಗೆ ಇಂಚ ಮೂಜಿ ಕಟ್ಟು ಇಂಚ ತೋಚೋಡು ಮಸ್ತ್ ಉಲಾಯಿ ಮುಟ್ಟ ಡೀಪ್ ಅದು ಕಟ್ಟು ಮಲ್ಪೊಡು ದಯಪಂಡ ಸ್ಟಫಿಂಗ್ ಬೊಕ್ಕ ಉಲಾಯಿ ದಿಂಜಾನೆ ಲಾಯ್ಕ್ ಹಾಪುಂಡು ಇತ್ತೆ ಒಂದೇನು ಉಲಾಯಿ ಇಂಚ ಸರಿ ದಿಂಜಾಗ ಮಸಾಲೆನು ಇಂಚ ಬಿರೇಲಿ ಉಲಾಯಿ ನುರ್ಪದು ಫುಲ್ ದಿಂಜಾವಡು ಒಂಜೇ ಸೈಡ್ ದಿಂಜಾರೆ ಆ ಫುಲ್ ಉಲಾಯಿ ಮುಟ್ಟ ಪೋಪುಂಡು ಡೀಪ್ ಕಟ್ ಮಲ್ಪೊಡು ಐಕೆ ಇತ್ತೆ ಕೂಡ ಒಂಚಿ ತೋಜವೆ ಫಸ್ಟ್ಗೆ ಒಂಜಿ ಇಂಚ ಕಟ್ ಮೇಲಡು ಬೊಕ್ಕ ಉಲಾಯಿಡು ರಡ್ಡು ಕಟ್ ತುಲೆ ಅಲ್ಲ ಇಂಚ ಮೂಜಿ ಕಟ್ ಬರೋಡು ಐತುಲೆ ಐತೆ ಕೂಡ ದಿಂಜಗ ಸ್ಟಫಿಂಗ್ ಏತಾಪುಂಡು ಆತು ನುರ್ಪದು ದಿಂಜಲೆ ಇಂಚ ಫುಲ್ಲು ಫಿಲ್ ಮಲ್ಪೊಡು ತುಲೆ ಅಂಚನಿತ್ತೆ ನಾನು ಪೂರೆಕ್ಲ ಸ್ಟಫ್ ಮಲ್ತು ದೆತ್ತುನ್ವೆ ಪೂರೆಕ್ಲ ಪಾಡ್ವೆ ಸ್ಟಫಿಂಗ್ ತುಲೆ ಮೂಲು ಪೂರ ರೆಡಿ ಆಂಡಿ ನಾನು ಪಾಡ್ದಿಯೆ ಒಂದು ಮಸಾಲೆ ಪೂರ ಕರೆಕ್ಟ್ ಆತನೊಂದಿಕ್ಕೆ ಮಲ್ತಿನ ಫುಲ್ಲು ಪಾಡ್ದೆ ಅನ್ನೊಂದಿಕ್ಕೆ ಇತ್ತೆ ಮೂಲು ಬನಲೆ ದಿಕ್ಕ ಬನಲೆ ಬೆಚ್ಚ ಅನಗೊಂತೆ ಎಣ್ಣೆ ಪಾಡ್ಗ 2 ಚಮಚದಾತು ಫ್ರೈ ಮಲ್ಪರೆ ಮಸ್ತಲ ಎಣ್ಣೆ ಪಾಡ್ರೆ ಬಲ್ಲಿ ಒರಿ ಉಂಡು ಒಂದು ಎಣ್ಣೆ ಒಯ್ತನು ಜಿತ್ತೆ ಒಂದಟಿತ್ತೆ ಒಂದು ಬದನೆನು ದೀಕ ಸ್ಟಫಿಂಗ್ ದ ಸೈಡ್ ಮಿತ್ತಿಪ್ಪಡು ಬಾ ಕುಡೊಂಜಿ ಸೈಡ್ ಅಡಿಟ್ಟಿದ್ದು ಫಸ್ಟ್ಗೆ ನಮ್ಮ ಫ್ರೈ ಮಲ್ಪುಗ ಇತ್ತೆ ಒಂದು 3 ನಿಮಿಷ ಫ್ರೈ ಮಲ್ಪೋಡು ಫಸ್ಟ್ ಅಡಿಟ್ಟು ಲಾಯ್ಕಡು ಬೇಯೋಡವು ತುಲೆ ಇತ್ತೆ ನಮ್ಮ ಒಂದೇನು ಮಗತ್ ಪಾಡ್ಗ ಇತ್ತೆ ಟರ್ನ್ ಮಲ್ಪುಗ ಇಂಚ ಇತ್ತೆ ಪೂರ ಎಲ್ಲ ಇಂಚೆನೆ ಟರ್ನ್ ಮಲ್ತದು ಪೂರ ಸೈಡ್ ಇಂಚ ಟರ್ನ್ ಮಲ್ತದು ಫ್ರೈ ಮಲ್ಪೋಡು ನಮ್ಮ ಇಂಚ ತುಲೆ ಒಂದೊಂತೆನೆ ಇಂಚ ಫ್ರೈ ಮಲ್ಪೋಡು ಒಂದೊಂದು ಸೈಡ್ ಒಂಜಿ 2 ಮೂಜಿ ನಿಮಿಷ ಇಂಚ ಕಾಯೋಡಾಪುಡು ಇತ್ತೆ ಬೋಡಂಡ ಕವರ್ ಮಲ್ಪುಲಿ ನಮ್ಮ ಇಂಚ ಮುಚ್ಚಿದಿಂಡವಂತೆ ಬೇಗ ಕಾಯಡು ತೆನ್ ಫುಲ್ ಮುಚ್ಚಿದಿಂದೇನು ಫ್ರೈ ಮಲ್ತೆ ತುಲೆ ಇತ್ತೆ ಪೂರ ಸೈಡ್ ಎಲ್ಲ ಕಾಯ್ದೊಂದು ರೆಡಿ ಆತಡು ಒಂತೆ ಟೈಮ್ ತಗೊಂಡು ಒಂಜಿ 10-20 ನಿಮಿಷ ಬೋಡು ಒಂದು ಫ್ರೈ ಆವರೆ ದಯಪಂಡ ಗ್ಯಾಸ್ಲ ಸ್ಲೋ ದಿವೋಡು ಪಕ್ಕ ಸ್ಲೋ ಗ್ಯಾಸ್ಡೊಂದು ಬೇಯೋಡು ಇಚ್ಚ ನಾವು ಮಸಾಲ ಪೂರ ಕರೆಂಟ್ ಉಂಡು ರೆಡಿ ಆತಂಡು ಸ್ಟಫ್ಡ್ ಬ್ರಿಂಜಾಲ್ ರೆಡಿ ಆತಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಮಸ್ತ್ ಟೇಸ್ಟಿ ಆಪುಂಡು
निकले खंडित इष्ट आपुंतुले एन्न चैनल इष्ट अंड निकलेग सब्सक्राइब मल्पले शेयर मल्पले लाइक मल्पले थैंक यू सो मच।